ಕೊಡಕಲ್ಲ ಸಿದ್ಧಕಟ್ಟೆ ಕೊಡಕಲ್ ಸಿದ್ಧಕಟ್ಟೆ ಜಂಟಿ ಜಂಟಿಯಾದ ಮಲ್ಪುನಂಚಿನ ಪೋಡಿ ಅಂಚ ಬತ್ತನೊಟ್ಟಿಗೆ ಒಂಜಿ ಸ್ಪೆಷಲ್ ಪೋಡಿ ಮಲ್ತೊಂದುಲ್ಲೆರ್ ಅಲ್ಲೇ ಪಾರ್ನದ ಎತ್ತದಿಂದನೇ ಕಲುವೆ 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 ಇರ್ತೀನಿ. Hi welcome back to B K Krishan YouTube channel. ಮಾತೆರ್ಲ ಏನು ಚೊಲ್ಲರು ಗುಡ್ ಈವ್ನಿಂಗ್. ಈವ್ನಿಂಗ್ ಟೈಮ್ ಇನಿ ಒಂಜಿ ನಂಕೊಂಜಿ ಚಾ ಪರಿಯರೆ ಒಂಜಿ ಸ್ಪೆಷಲ್ ಪೋಡಿ ಆವೊಂದುಂಡು. ಐತೊಟ್ಟಿಗೆ ಒಂಜಿ ಸ್ಪೆಷಲ್ ಜನ ಉಂಡು, ಮಸ್ತ್ ದಿನದಕ್ಕ ಜನ ಇಜ್ಜಂಡು ಇನಿ ಬೈದಿನಿ ಅವು ಏರ್ಪಂಡ ನಮ್ಮ ಪಮ್ಯತ್ತಿಗೆ. ಹಾಯ್ ದೂರತೀನಿ ಈ ದಿನ ಡ್ಯೂಟಿ ಓಲ್ಡ್ ಡ್ಯೂಟಿ ಅಂಚ ಆಲೋಸಿಗೆ ಇತ್ತಾರೆ ಡ್ಯೂಟಿಗೆ ಪೋವೊಂದಿಪ್ಪು ನೇಡ್ದವರ ಯಪಾನ್ಲ ಹೊರ ಬರ್ಪಿನಿ ಇಡೆಗ್ ಬಾರಿ ಅಪರೂಪಗ ಬೈದಿರು. ಅಂಚ ಅಂಚ ಬತ್ತನೊಟ್ಟಿಗೆ ಒಂಜಿ ಸ್ಪೆಷಲ್ ಪೋಡಿ ಮಲ್ತೊಂದುಲ್ಲೆರ್. ಐತ ಒಟ್ಟಿಗೆ ಕುಡೊಂಜಿ ಜನ ಉಂಡು. ಅವು ನಮ್ಮ ಚೊಯ್ತು ನೆಮೂಲು ಪೋಡಿಗೆ ಪರಂದ ಮೂರೊಂದುಲ್ಲೆರ್. ನೀನು ರೀತಿ ತೆಲ್ಯ ಮಲ್ಲ ಪೋಡು ಉದ್ದಗ್ ಅಂದ ಇದೆಂತ ಪೋಡಿ ಮಾರೈತಿ? ಕೊಡಕಲ್ ಪೋಡಿಯಾ? ಕೊಡಕಲ್ ಪೋಡಿ ಇದು ಪಾಡ್ಲೆ ಕಾರ್ನ್ ಫ್ಲವರ್ ಕೇಸ್ ಪೊಡಿ ಕೊಡಕಲ್ಲ ಸಿದ್ಧಕಟ್ಟೆ ಕೊಡಕಲ್ ಸಿದ್ಧಕಟ್ಟೆ ಜಂಟಿ ಜಂಟಿಯಾದ ಮಲ್ಪುನಂಚಿನ ಪೋಡಿ ಕೊಡಕಲ್ ಸಿದ್ಧಕಟ್ಟೆ ಪೋಡಿ ಬೇಗ ಆವಡು. ಎಂಕಲೆಗ್ 4 ಗಂಟೆಗೆ ಚಾ ಆ್ಯಕ್ಚುಲಿ ಮೂಲ 5 ಗಂಟೆ ಆನಿ ಮಕ್ಕಳ ಪೋಡಿ ಸ್ಟಾರ್ಟ್ ಆಯ್ತು. ಆಕ್ಚುಲಿ ಇಂಕುಲು ಮನ್ಪೆರಿತ್ತಿನಿ ಗೋಲಿ ಬಜೆ, ಸೊ ಗೋಲಿ ಬಜೆ ಮಸ್ತ್ ಪೊತ್ತ ಬಂದು ಪೋಡಿಗೆ ಶಿಫ್ಟ್ ಆಯ್ತು. ಓ ಅಂಚ ಮಾತ್ರ ಶಿಫ್ಟ್ ಆಪರ್ತಾನೆ ಇದ್ದಿದ್ದರಲ್ಲಿ ಅಡ್ಜಸ್ಟ್ ಮಾಡದ ಪೋಡಿ ಪೋಡಿ ಕಮೆಂಟ್ ಪಾಡ್ಲಿ ಪೋಡಿನ ಕಮೆಂಟ್ ಕಡಪುರೋಣ ಕೂಡ. ಅಂಚ ಉದ್ದ ಬರಡು ಸ್ಲೈಡ್ ಮಲ್ಲ ಅವಡು ಆಯ್ನ ಅರ್ಧ ಭಾಗ ಅನ್ಪೆರಿಜ್ಜಿದೆ. ಇಂಗ್ಲ ಹೋಟೆಲ್ ಮಾತ ತಿಂತ ಮಾತ ಉದ್ದ ಪೋಡಿ ಪರಂದದ ಅಂಚ ನಮ್ಮ ಪೋಡಿ ಮಲ್ಪೆರೆ ಐಟಮ್ ನಮ್ಮ ಇತ್ತ ಕನತೀನಿ ಪೋದು. ಆ್ಯಕ್ಚುಲಿ ಇದು ಇಂಜ ಮಾತದೆ ಏನಕ್ಕೆ ಪೋಡಿಗೆ ಇಂಜ ಮಾತ ಐಟಮ್ ಕಡಲೆ ಹಿಟ್ಟು ಉಪ್ಪು ಹಾಂ ರುಚಿಗೆ ತಕ್ಕಷ್ಟು ಉಪ್ಪು, ಕಾರ್ನ್ ಪೌಡರ್, ಕಾರ್ನ್ ಪೌಡರ್, ಇವಾಗ ಜೀರಿಗೆ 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 ಎಲ್ಲ ಆಡ್ರಂಗ ಇಂಕ ಪಾಡ್ನಿ ಸ್ಪೆಷಲ್ ಮಾರನೆ ಕಲ ಭಯಂಕರ ಅವೇ ಕೆ ಎಸ್ ಸ್ಪೆಷಲ್. ಹಾ K S special K S special ಪೋಡಿಗೆ ಮೂಲೋರಿ ನಮ್ಮ ಪೂರಿ ಕುಲ್ಲೆ ಹಾಯ್ ಮನ್ಪು ಆಯ ಮಾತ್ರ ಮಿಕ್ಸ್ ಆದ ಅಂದ್ರೆ ಮೊಗಲ ಪೋಡಿ ಕಾತ ನಾವು ಅನ್ನೋದು ಮಿಕ್ಸ್ ಆದ ಅಂದ ಬೊಚ್ಚನಿಕ ಪೋಡಿ ಪೋಡಿ ಬೊಚ್ಚನಿಕ ಅಂದ ಪೋಡಿಕ ಒಂಜಿ ತುಂಡು ಕೊರೈ ಅಂದ ಯಾಕಲ್ಲ ಸ್ಪೆಷಲ್ ಕೆ ಎಸ್ ಸ್ಪೆಷಲ್ ಪೋಡಿ ಸಪೂರ ಎಲ್ಲಿ ಅಡಿಗೆ ಅಲ್ಲೇ ಪಾರ್ನದ ಎತ್ತದಿಂದನೇ ಕಲುವೆ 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 ಪಾರ್ನದ ಒಂಜಿ ಕಂಡಿಯೆ ಆಗಿಜ್ಜಿ ಪೋಡಿ ನಿಕ್ಕಿಜ್ಜಿ ಪೋಡಿ ನಿಕ್ಕಿಜ್ಜಿ ಪೋ ಈ ಮಿಕ್ಸರ್ಲ ಕೊರ್ಜ ಇಂಕ ಒಂಜಿ ಚೂರು ಮಿಕ್ಸರ್ಲ ಕೊರ್ಜತೆ ಈ ಪೋ ಜಮ್ಮುಲ ಅಮ್ಮೆತ್ತಿಗೆ ಎಲ್ಲಿರು ಅಮ್ಮೆತ್ತಿಗೆ ನಾಚಿಗೆ ಕೊಡದ ಬಿರಿಯಾನಿ ಮೇಕರದು ಅಂಚ ಆವಡು ಅವು ಸೂಪರ್ ಆಪುಂಡು. ಯಾವ ನಾನು ನಾನು ಮನ್ಪೆರಿಜ್ಜಿ ಇಡಿ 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 ಅಂಚನೆ ಪೋಡಿ ಬಂಡ ಐಕ್ ನೆಕ್ ಉಂದುಲೆ ಯಾವಂದು ನಿಕ್ಲ ಪೊಡಿ ಅವು ಯಾವಂದು ದಪ್ಪಡ ಪಾಡ್ಲೆ ಬೆಚ್ಚ ಇಂದು ಎಣ್ಣೆಲ ಯಾವಜಿ ನೇಟ ಮುರ್ಕ ಅಂದ ಬರಂದು ಓ ಓ ಇಡೇ ಉಂಟ ಬೋಡಿ ಎಣ್ಣೆ ಅಪ್ಪ ಅರ್ಧ ನಡು ಭಾಗ ಅನ್ಕೋ. ಹಾಂ ನಮ್ಮ ಒಂದು ರೆಡಿ ಆವೊಂದುಂಡು ಉಪ್ಪು ಬರ ಪಾಡೋಣ ಮಗ ಉಪ್ಪು ಇತ್ತಂಚ ಕಮ್ಮಿ ಆಪುನ ಉಪ್ಪು ಪಾಡ್ಲೆ ಪಾಡ್ಲೆ ಖುಷಿ ಅನ್ನ ತಿಂದಿದ್ದೀನಿ ಯಾನ್ ತಿಂತ ಮಲ್ ಮಲ್ ಯಾನ್ ಜನಲ್ಲ ಯಾನ್ ತಿಂತ ಇದೀನಿ ಪಾನ ಈ ಬುಡಯ ಯಾನ್ ಬಿಟ್ಟುಜಿ ಯಾನ್ ಮಂತಿನ ಪೊಡಿ ಯಾನ್ ದೇಬಿಟ್ಟು ಯಾನ್ ಬಿಟ್ಟುಜಿ ಅದು ಶರಿ ಬೇರೆಗೆ ಬೊಚ್ಚ ಕೊಡ ಕೊರ್ನ ಯಾನ್ ತಿಂತ ಅಂಚತ್ತು ಮೂಲು ನೇಟೊಂಜಿಂತಲ ಗೆರೆ ಬಾರ್ದಲ್ಲ ಆ ಲೆಕ್ಕಡು ನೀಕ್ಲ ಮೂರುನ ಉಲ್ಟ ಆ ಗೆರೆತ ಪ್ರಕಾರ ಮೂರು ಅಂಚತ್ತದಿ ಡೈರೆಕ್ಷನ್ ಒಂಜಿ ಕೊರ್ಪುನ ಖುಷಿ ಡೈರೆಕ್ಷನ್ ಕೊರ್ಪುನ ಎನ್ನ ಒಂಜಿ ಖುಷಿ ಆಪನೆ ಅಂಚತ್ತದಿ ಇಂಚದಿ ಮಂತ್ರೆಂಡು ದಿನ ಅಂದು ಯಾವ ಇದು ಕರೆಕ್ಟ್ ಆಂಡ್ ದಪ್ಪ ನೇಟೊಂಜಿ ಮುರ್ಕಾದ ಮುರ್ಕಾದ ಬುಡಿನಾಗ ಎಂಚ ಆಪುಣದೊಲೆ ಪೂರಿಕ ಕೊರಚ್ ಪೂರಿಕ ಕೊರಚ್ ಪೂರ ಪಾಡ್ದೆ ಪೂರ ಪಾಡ್ದೆ ಯಾವ ಉಪ್ಪು ಇವತ್ತು ನಾನು 80 ರೂಪಾಯಿದ ಬನಾನ ಪೋಡಿ ಬೋಡ 80 ರೂಪಾಯಿ ಬನಾನಾಗ 250 ರೂಪಾಯಿ ಎಣ್ಣೆ ಐಕ್ ನೇಕ್ ತಾನೆ ಪೂರಿಕ ಎಂಕಿಂಚದ ಮಿಕ್ಸರ್ ಒಂಜಿ ತುಂಡು ಕೊರ್ಚದ ಚಿಲ್ಲಿ ಪೌಡರ್ ದಾಲ ಬೊಚ್ಚ ಚಿಲ್ಲಿ ಪೌಡರ್ ಸ್ವೀಟ್ ಅದು ಮುಕುಲ್ ದಾತ ಪೋಡಿ ಮನ್ಪುನ ಅತ್ತು ಕೊರ್ದಶ್ ಪನ್ಪುನ ಪರಂದದ ಕೊರ್ದಶ್ಪ ಈಗಲ್ಲ ಚಿಲ್ಲಿ ಪೌಡರ್ ಬರಬಾರ್ದು. ಮೊದಲ ಇದು ನಾನು ಬಿಡುದು ಬುಡ್ಪೆ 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 ಸ್ವಾಮಿ ದೇವರೇ ಆತು ಜಿ ನಾನು ಬೆಚ್ಚಾಡು ಪೋಡಿ ಮಾಡುವ ವಿಧಾನ ಕೊಲ್ದೆ ಕೊಲ್ದೆ ಮತ್ತಲೆ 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 ಮಗಪಲೆ ನಾಯ್ತ ಭಾಷೆ ಅದು ಒಂಜಿ ಪ್ಲೇಟ್ ಬೋಡು ಕೆ ಎಸ್ ಸ್ಪೆಷಲ್ ಭಾಷೆ ಮಾತ್ರ ಚೇಂಜ್ ಉಂಟು. ಚೈನೀಸ್ ತಾಕ್ಲಿಲ್ಲ ಚೈನೀಸ್ ತಾಕ್ಲಿಲ್ಲ ಅದೇ ನಿಕಲ್ನೆಟ್ ಇತ್ತ ಮತ್ತಲೆ ಹೋದ ಕತ್ತಲೆ ಅಂದರೆಗೆ ಇಂಚು ಲಕ್ಕ ಓ ಎಣ್ಣೆ ಮಾತ ಒಪ್ಪನಾಗ ಜೋಕುಲು ಮಾತ ಕೈತಲ್ ಬರ್ರಲ್ಲಿ ಗೊತ್ತಿಜಾ ಒಪ್ಪಿದೆ ಪರಂದು ಚೀಪೆನ್ ಬತ್ತ ಅದಾನೆ ಸೌಂಡ್ ಬರ್ಪುಜಿ ಎಣ್ಣೆ ಬೂಡ್ದುಂಡು ಎಣ್ಣೆ ಬೆಚ್ಚಾತುಂಡು ಅಂಚ ಆನಾಯನೆ ಮಗಪುದೆ ಅಂಚ ಒಂಜ ಪಾಡ್ಲೆ ಬುಡಿಲೆ ಬುಡಿಲೆ ದಪ್ಪ ಆತನ ಅಂತ ಇಂಬೆಂದ ಕಂಡುನು ಪೂರಿಕ್ ಇದು ದಪ್ಪ ಬೋಡ ಪೂರ್ ನೀರು ಅಂಪ್ಲ ಪಗ ಪೂರ ಪಾಡ್ಲೆ ಅಂಚತ್ತಿ ಒಂಚೂರು ನೀರು ಪಾಡ್ಲೆ ಬೊಕಂದೇನು ಪೂರ ಐಕ ಪಾಡ್ಲೆ ಪಾಡ್ದು ಮಗಪಲೆ ಅವು ಈಸಿ ಅದಾದ ಗೊತ್ತುಂಡಾ ಪರಂದು ಪಿಸ್ ಪಿಸ್ ಆಪುಜಾ ಇಜ್ಜೆ ಇಂಚ ಅವು ಬೆಸ್ಟ್ ಎಲ್ಲ ಲೆಕ್ಕ ಚೂರಿಲ್ಲ ಮಂತ. ಈಗಾಗಲೇ ಪರಂದ ಪೋಡಿ ಒಂದೊಂದು ರೆಡಿ ಆಗುತ್ತಾ ಹೊರಗೆ ಬರ್ತಾ ಇದೆ. ಮೊದಲ ಪೋಡಿಯ ಟೇಸ್ಟನ್ನು ನೋಡುವ ಸಮಯ ಆಗಿದೆ. ನಾನು ಬಿಟ್ಟ ಪೋಡಿ ನನಗೆ, ನಾನು ಬಿಟ್ಟ ಪೋಡಿಯನ್ನು ನಾನೇ ತಿಂದು ಇಲ್ಲಿ ನೋಡ್ತಾ ಇದ್ದೇನೆ. ಜಾಸ್ತಿ ಇರಲಿ ಕಾಯರಲ್ಲಿ ಕಾಯಿನ ಲೆಕ್ಕ ಪೋಣದ ಲೆಕ್ಕ. ಹ್ಞೂ ಹ್ಞೂ ಲೋ ಫ್ಲೇಮ್ ಲೋ ಫ್ಲೇಮ್ ಏನ ಲೆಕ್ಕ ಹಾಂ ಲೋ ಫ್ಲೇಮ್ ಉಡೆ ಒಂಜಿ ಕೆಂಪ ಯಾರಲ್ಲಿ ಗೊತ್ತಾನ ಕೆಂಪ ಅಂಡ ಪೋಣು ಕೈಪುನು ಅಂಚನೆ ಆತಾತೆ ಅಂಡೆ ಪರಂದೆಂತು ಚೀಪೆ ಆತದೆ ಅವು ಕಾಲಿನ ಬೇಯಿತ್ತು ನಾನು ಒಂಜಿ ರೌಂಡ್ ಆತಿ ಹ್ಞೂ ಒಂದು ಇಪ್ಪಡು ಯಾವ ಕಪ್ಪ ಎರ ಬಿಟ್ರೆ ಇಲ್ಲಿ ಕಪ್ಪ ಅಂಡ ಪೋಂಡು ಹ್ಞೂ ಚಾವ ಕೈಲ ಪೋಡಿ ಪರಂದದ ಪೋಡಿ ದಾದ ಮಾರ ಒಂಜಿ ಪೋಡಿಗೆ ಮೂಜಿ ಜನ ಇಚ್ಚರ K S special K S special ಈ ನಮ್ಮನೆ ಜನ ಒಂಜಿ ಚೈನೀಸ್ ದಾರ್ ರೆಡ್ ಪ್ಯಾಡಿಗೆ ಚೈನೀಸ್ ದಲೆಕ ಮತ್ತಲೆ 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 ನೆಕ್ ಪ್ಯಾಡ್ ನೆಕ್ ಮಗಪಲ ಪರಂದು ನೆಕ್ ಪಾಡ್ಲೆ ನೆಕ್ ನೆಕ್ ಪಾಡ ಪ್ಯಾಡ್ದಿಲ್ಲ ಮತ್ತಲೆ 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 ಬೇಗ ಬೇಗ ಮತ್ತಲೆ ಪ್ಯಾಡ್ ಅವೇನಂಚೂರು ನೀರು ಮೇನ್ ಮೇನ್ ಬೇರೆ ಬರ್ತೀರಿ ಪ್ರೊಫೆಸರ್ ಪರಂದ ಪೋಡಿದ ಚೀಫ್ ಅವು ಅವು ಜಾಸ್ತಿ ಕಾಯಿಂಡು ದಪ್ಪ ಕೊಡಿ ದಪ್ಪ ಅಂತಾರೆ ದಿಂಜ ದಪ್ಪ ಉಡ್ಸಿ ಹಾಂ ಬಜೂರ್ ತೆಲ್ ಪಂಪ್ಲೆ ಅಂಚ ದಪ್ಪ ಅಂತಾರ ಈಗಲ ಪ್ರೊಫೆಸರ್ ಪನ್ಲೆಕ್ಕಕ್ಕೆ ನೋಡು ಪ್ರೊಫೆಸರ್ ಪೋಡಿದ ಪ್ರೊಫೆಸರ್ ದಪ್ಪ ಅವಳ ಪೀಸ್ ಒಂಚೂರು ದಪ್ಪ ದಪ್ಪ ಕೆಲವು ಒಂದು ಸಾಮಾನ್ಯ ಅವು ಇದಕ್ಕೆ ಚೀಪ್ ಎಪ್ಪುಂಡತ್ತೆ ಗೊತ್ತಾಪುಜಿ ಯಾವ ಜಾವು ಹೌದಪ್ಪು ಮೊಲೆ ಎಲ್ಲೋ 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 ಎಲ್ಲ ಎಲ್ಲೋ ಎಲ್ಲೋ ದರ್ಟಿ ಫೆಲ್ಲೋ ಆತಂದು ಚಾಲಪ್ಚಿನ ಮಕ್ಕಕ ಮಣಿಕುನ್ ಬಿಡ್ಚಿನ ಪನೊಡ್ಚಿ ಎರಡು ಪನೊಡ್ಚಿ ಎರಡು ಪನೊಡ್ಚಿ ಎಡ್ಡೆ ಅಜ್ಜಿಂಡ ನಮ್ಮನ್ ಪಂತಿಂಕ ಮನೀತರಲ್ಲಿ ಮೇನ್ ಕಾಮೆಂಟ್ ಸೆಕ್ಷನ್ ಪಿದ ಹಿಂಡು ಮೇನ್ ಕಾಮೆಂಟ್ ಸೆಕ್ಷನ್ ಪಿದ ಅವು ಗೊತ್ತಾಪುಂಡು ಇಂಚನ ಮನ್ಪಡೆ ಪೋಟಿ ಪನ್ಪೆ ಇಕ್ಲೆ ಬೋಡಿ ಅನ್ಪೆ ಗೊತ್ತಿಜ್ಜಿ ಎನ್ನೆಲ್ಲ ಕಡೆ ಈತ ಉಪ್ಪುಂಡು ಮೆಕಲ್ನ ಈ ಮೇ ಪೋಡಿದ ಅಂಗಡದಾಕಲು ಮಾತ ಬುಡ್ನಾಗ ಈತ ದಪ್ಪ ಉಪ್ಪುಂಡು ಹಾಂ ಅವು ನಿಕ್ಲ ಇಚ್ಚ ನಿಕ್ಲ ಅಂಗಡಿ ಇಚ್ಚವು ಹೆಲ್ದಿ ಹೆಲ್ದಿ ಸೋಡಾ ಪೊಡಿ ಪಾಡ್ನ ವಂಚದಾಯ್ತು ದಪ್ಪ ಅವು ಒಂದು ಅಪ್ಪುಂಡು ಉಪ್ಪುಂಡು ಅಂದ ಇತ್ತ ಕಾರ್ನ್ ಫ್ಲವರ್ ಪಾಡಿಜಾರ ಇಜ್ಜಿ ಅಂಡ ಸೋಡಾ ಇಟ್ಟು ಪಾಂಡ ಜಾಸ್ತಿ ತೂತು ಟ್ರಯಲ್ ಒಂಚೂರು ಟೈಮ್ ಪೋಡು ಇಜ್ಜಿ ಚೂರುಂದ ಅವಡು ಎಂಜಾವಡು ಬರ್ಸಾರು ಪೋಡಿ ತಿನ್ನೋಡು ಅನ್ನತ್ತೆ ಬರ್ಸಾರೋಡ ಬಾರಿ ಬಂಗುಂಡು ಹ್ಞೂ they ಈ ಬೊರ್ಚ ಅನ್ನದ ಎಲ್ಲೆಗಾತು ಆತು ಆತು ಎಂಜ ತಿನ್ನೆ ಮಿಕ್ಸರ್ ನಿಕ್ಕಿಜ್ಜಿ ನಿಕ್ಕಿಜ್ಜಿ ಪೋಡಿ ಪೋ ಪೂರಿ ಪೂರಿಗೆಲ್ಲ ಮಿಕ್ಸರ್ಗೆ ಆಯ್ ಪೋಡಿ ಅಡ್ಚಿಗೆ ಅಬ್ಬ ಅಬ್ಬ ಬೆಚ್ಚೊಂಡು ಮೇವು ಅವಲೆ ಪಾಡದೆ ನನ್ನ ಪಮ್ಮಿ ಅತ್ತಿಗೆ ಅಪ್ಪ ಸಂಡೇ ಡ್ಯೂಟಿ ಉಂಟು. ಹಾಂ, ಸಂಡೇ is the fun day ಮಾತೆರೆಗಲ ಬೇರೆಗೆ ಮಾತ್ರ ಡ್ಯೂಟಿ ಡೇ. ಸಂಡೇ ಸಾಮಾನು ಉಂಡು, ಒಂಜಿ ಎಂಗೇಜ್ಮೆಂಟ್ ಉಂಡು. ಬಾರಿ ಗಮ್ಮತ್ತು, ಬಾರಿ ಗಮ್ಮತ್ತು. ಸೋಮವಾರ ಎಕ್ಸಾಮ್ ಉಂಡು, ಬಾರಿ ಗಮ್ಮತ್ತು. ನಾನು ತೆಲ್ಪು ನೆಕ್ಸ್ಟ್ ಡೇ ತೆಲ್ಪು. ಹಾಂ, ಮೈಪ್ಲೆ ಮೈಪ್ಲೆ ಅಲ್ಲ ಹೆಚ್ಚಿ. ಹಾಂ, ತೆಲ್ಪ ಅಂಕ್ಲೆ ಒರಿನ ನಮ್ಮಡ ನೀರುಳ್ಳಿ ಉಂಡು, ನೀರುಳ್ಳಿ ವಜ ಅನ್ಪಗ. ನಮ್ಮ ಏರ್ರಿ ನಿಕ್ಲು ಹೋಟೆಲ್ ಯಾಪಲ ಕಲ್ಪೊಡ ಈ ಮಾತ ಒಂಜಿ ಚದಲ್ಲ ಕಮ್ಮಿ ಅನ್ನ ರಬಕ್ಕ ನೀರುಳ್ಳಿ ಬಜೆ, ನೀರುಳ್ಳಿ ಬಜೆ ಮುಗಿ ನೀರುಳ್ಳಿ ಮುಗಿಂದ ಅಡಿಗೆ ಪೋಡಿ ಸಕ್ಕರೆ ಬರೋಡ ಸಕ್ಕರೆ ಬಾಡ್ಗನ ಒಂಜಿ ರೌಂಡ್ ಕೊಡ್ಸ ಆಯ್ತು. ಎಂಕ್ಲೆಗ್ ವಾನ ಮನೆದ ಪೋಡಿ ಮಲ್ಪೊಂದುಲ್ಲಂದೇ ಎಂಕ್ಲೆ ಕರೆಕ್ಟ್ ಪಿಡಿಚ್ಚಿ. ಆಕ್ಚುಲಿ ಎಂಕ್ಲೆ ಕರೆಕ್ಟ್ ಅದು ಗೊತ್ತಿಜ್ಜಿ ಪೋಡಿ ಎಂಚ నేను ಮಾತ ಯಾನ್ ಯೂಟ್ಯೂಬ್ ಲಾಗ್ ಅಂತ ಪಾಡೊಂದುಲ್ಲ ಚೈತ್ರ ಗೊತ್ತಿತ್ತ ನಿಂಗೆ ಗೊತ್ತಿಚ್ಚ ನಿಜವಾದ ದೊಡ್ಡ ಮಂಜಲಾಪುಂಡು ಅವೆಂಚ ಅವೆಂಚ ಮಂಜಲಾಪಣಿ ಎಂಕಲೆ ಈ ಹೋಟೆಲ್ ಮಾತ ತೂಯಿನ. ಹಾ, ಈ ಮಂಜಲ್ಲ ಒಂಜಿ ಭಯಂಕರ ಮಂಜಲ್ ಉಪ್ಪುಂಡು. ಹಾ, ಅಂಚ ಅದು ಪೆರ್ಲ ನಿಕಲ್ ಜನ ಕಲರ್ ಓ ಸಾಬುರೇ ಪ್ರವೀಣ್ ಓ ಸಾಯ್ಬೇರೇ ಇದೇ ಡ್ರೆಸ್ ತೇಪರೇನೆ ದಾದಾಗಿ ಡ್ರೆಸ್ ಚೇಂಜ್ ಅಂಬರ ಪೈನೆ ಬೇಗಿ ಗಂಟೆ ತಂದೆ 5:35 ಸರಿ ಅದನ್ನ ನಾಲ್ನ ಜಾವಲಿ ಅವಡು ಪರಂದು വെച്ചേച്ച ಪಕ್ಕದ ಸಾಯ್ತೀನಿ ಮಾಂತಿ ಬಕ್ಕ ತಿನ್ನೋಡತ್ತ ಮಾಂತಿ ಬಕ್ಕ ತಿನ್ನೋಡತ್ತ ಸೀಕಾಯಿ ಚಂದ್ರ ಮರ್ಮಲಂದು ಇದು ಇದು ಬೊಕ್ಕೊರ್ತಿ ಈ ಮನ್ಬಿಗೆ ಅನ್ಪತ ಈ ಅಂಚಾನ್ ಮನೆತ ಓ ಟೋನ್ ಬಾನ ಕರೆಕ್ಟ್ ಅಂತ తెలిಪುಜೆ ಏನ ಹಾ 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 ಅಂತ ತಾತಂದು ನೀರುಳ್ಳಿ ಉಂಟು ಕಾಣ ಎಣ್ಣೆ ಲೆಕ್ಕದ ಪೂರ ಪಾಡ್ಲೆ ಪೂರ ಪಾಡ್ದು ಇಂಚ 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 ಮಂದದ್ದು ಅಪ್ಪ ಅಡ್ಡ ಒಯ್ಪು ಉಂಡವು ಅವು ಇಚ್ಚಿ ಅವು ಇಚ್ಚಿ ಮಲ್ಲ ಇತ್ತನೆ ಅಪ್ಪಲ ಇಂಕ್ ಯಾನು ಮಲ್ಲತ ನೀಕಲ್ ಹಿಡಿದು ನೀಕಲ್ ಹಿಡಿದು ಮಲ್ಲತ ಎಂಕ್ ಕೊರಡು ಫಸ್ಟ್ ನೀಕಲ್ ಅದಕ್ಕೆ ನಕ್ಲಿಗೆ ಮತ್ತೆ ಫಸ್ಟ್ ಪ್ರಿಫರೆನ್ಸ್ ನೆಕ್ಸ್ಟ್ ಎಂಕ್ ನೆಕ್ಸ್ಟ್ ಎಂಕ್ ಯಾನೆ ತಿನ್ಬಾರ್ದು ರಗಾಲಜ್ಜಿ ಬೊಡೆದಿಗೆ ಬೊಕ್ಕ ಒರಿಂಡ ಬೊಡೆ ಒರಿಂಡ ಬೊಡೆದಿನ ಬೊಡೆದಿನ ಅಂಚ ಯಾಪ ಒರಿಂಡ ಹಾ ಬೊಕ್ಕ ಒರಿಂಡ ಬೊಕ್ಕ ತಿಂತೀನಿ ತಿಲ್ನೆ ಈರ್ ತಿಲ್ನೆ ಈರ್ ತಿಲ್ನೆ ಈರ್ ದೆಡ್ಡೆ ಅವಡು ಅಂಚ ಬೋಡು ಎಂಕೊಂಜಿ ಕೊರತ ಚೀಪಾತನ ಬೆಚ್ಚ ಉಂಟೊಂದು ಚೌಲಿ ಕೊರು ಅಡಿತ್ತದೆ ಯಾನ್ ಬೆಚ್ಚನಿಗೆ ಬೆಚ್ಚನ ಬಿಸೆಂದು ಉಂಡ ಬಂದ ಬಂದ ಉಂಡಕ್ಕ ಒರಿ ಉಂಡು ಒಂಜಿ ನೀರುಳ್ಳಿ ಮೂರ್ಲಿ ಅಂತ ಕೆಟ್ಟ ಪಾಡ್ದ ನಮ್ಮನೆ ಬಟ್ಟೆಗೆ ಮಲ್ಲೆಚ್ಚಿ ನಮ್ಮ ಇತ್ತು ಮಂತಿನ ಗ್ರೇಟ್ ಅದ ಅವು ಎಂದು ಒಂಚೂರು ದಪ್ಪನು ಚೂರು ತೆಲ್ಪ ಹೊಡಿತಾನೆ ನೀರುಳ್ಳಿ ಬಜೆಕ್ ನಮ್ಮ ಚೂರು ತೆಲ್ಪ ಅನ್ಲೆ ಜೆ ಸಿ ಬಿ ನೋಡೋಕೇನು ಮಗಪೆರ ಹಾಂ చెప్పే ಗಂಟೆ ಐನರ ಅಂడి 5:45 ದಾದ 4 ಗಂಟೆ ಚಾ ಅಂದ ಏನನೇ ಚಾ ಕಾಪವನ ಅಂಚ ನಮ್ಮ ಪೋಡಿ ಬರ ಒಂದು ಬತ್ತಂಡು ನನ್ನಂಜಿ ಆಮೇಲೆ ಒಂಜಿ ನೀರುಳ್ಳಿ ಬಜೆ ಬುಡ್ಪುನ ಒಂಜಿ ಅಂದಾಜಿ ಉಳ್ಳಿ ರಾಸಿ ತಿಂದು ನನ್ನ ಹಿಟ್ಟುವರಿಂದ ನೀರುಳ್ಳಿ ಬಜೆ ಹಿಟ್ಟುವರಿಂದ ನೀರುಳ್ಳಿ ಆಕ್ಚುಲಿ ವೈಕಲ ಕಾಂಬಿನೇಷನ್ ಹಾಕೋಣ ಬೊಕ ಮೀಂದ ಕಾಯಿ ಹಿಟ್ಟುವರಿಂದ ಹೈಕಲ ನನ್ನ ಪೋಡಿ ಬಣ್ಣ ಮಸ್ತ್ ಇಷ್ಟ. ಓಹೋ ಅಂದೆ ಮಸಾಲ ಮಸಾಲ ದೋಸೆ ಹಾ ಮುಲ್ಪುರ ವಿಜ್ಜ ಎಂಕಲ ಪಾಪದಾಗ ಕೇರಳದ ಮಸಾಲ ದೋಸೆ ಬ್ಯಾನ್ ಹಾಕೋಣ ಅಂತ ವಿಂಚ ಮುಲ್ ದಾಲ್ ಉಲ್ಟಾ ಅನ್ಕೋ ಮುಲ್ ದೋಸೆ ಮಾತ್ರ ಮಸಾಲೆ ದೋಸೆ ಮಾತ್ರ ಇಚ್ಚು ಮಸಾಲೆ ಬೋಡ ನಿಕ್ಲೆ ಬಾಡ ನೋಡು ಸೈಡ್ ಇಡು ಮಸಾಲೆ ದೋಸೆ ಅವ ಮಸಾಲೆ ಬಾರ್ದು ಅನ್ಪಣಿ ಬಸಾಲ್ ತಪ್ಪುದಲ್ಲ ಪೋಡಿ ಅಪ್ಪಣದ ಹಾಂ ಎಂಕಲ್ ಮಾಮದ ಕೊರೋನಾ ಟೈಮ್ ಪೂರ ಲಾವಂತುನು ಎಂಚಿನಂದು ಜಿತಿಕನ ತಪ್ಪುನು ಪೂರ ಬಾರ್ದು ಲಾಸ್ಟಿಗೆ ಪೋಡಿ ಅಂತೀನಿ ತಾರ ಮಾರ ಡೈಲಿ ಬೋಡು ನಮ್ಮನ ಉಂದುಂಡ ದಾಲಿ ಐಟ್ಲ ಚಟಂಬಡೆ ಅಂತಾರೆ ಅವ ಐತೆ ಮಲ್ಪುನ ಅತ್ತು ಬೇತಟ್ಟ ಮನ್ಪುನ ದಾಲಿ ಐತೆ ಚಟಂಬಡೆ ದಾದ ಚಟಂಬಡೆ ಪರ್ಚ ಯಾವಾಗ ಒಂಜಿ ಸಂಡಿಗೆ ಒಂಜಿ ಎಂಕಲ್ನ ಪ್ರಕಾರ ಸಾಗ್ ಬಂಡ ಪಾಯಸ ಮಾತ್ರ ಇಜ್ಜಿ ಮಾಮಿ ಅವು ಒಂದು ಕಾಯಿ ಉಂಡತೆ ಒಂದು ಕಾಲು ಗಂಟೆ ನೀರು ನೆನಪು ಅಷ್ಟು ನೀರು ಎತ್ತಿದ್ದು ಎಡ್ಡೆ ಪುಂಟದು ಒಂಜಿ ಪ್ಲೇಟ್ ಪಾಡೋಡು ಬೊಕ್ಕ ಮೈದಾ ಅರೆ ಪೋಡಿ ತಿರ್ಗವತ ಮತ್ತೆ ಪಾಡ್ದು ಶೋಕ್ ಚಟ ಚಟ ಮಂತು ನನ್ನ ನೀರುಳ್ಳಿ ಬಜೆ ಲಾಸ್ಟ್ ಒಂದು ರೊಟ್ಟಿ ಕೆನೆ ಟ್ರಾಸಿ ನಂಗೆ ಮರಿಯಾಲ ಮರಿಯಾಲ ಬಣ್ಣಗ ನಮಕ್ ಒಂದು ಮಾತ ನೆನೆಪಾಪಿನಿ ಬಾಕಿತ್ನ ಟೈಮ್ ಆತು ಬಾರಿ ಕಮ್ಮಿ ಬಟ್ ಮರಿಯಾಲ ಬಣ್ಣಗ ನಮಕ್ ಬೆಚ್ಚ ಬೆಚ್ಚದಾದ ತಿನ್ನೋಡು ಅಂಚೆ ಇಂಚ ದುಂಬು ಮಾತ ಇಂಚಿನ ಎತ್ತನಂಡ ಸಾಂತಾನಿ ಅದ ಪೆಲತ್ತರಿ ಪೆಲತ್ತರಿ ನೆಕ್ ತೂಕು ಬಾಡ್ದು ಬೇಯ್ಪದು ಅಂದ ಅವು ಬೊಕ್ಕ ಸಾಂತಾನೆ ಆಪಿನಿ ಅವು ಏನೋ ತಿನ್ನೊಂದಿತ್ತನು ಕಟುಕುಟ್ಟು ಅಗ್ಗಿ ಒಂದು ಗಟ್ಟಿ ಅವು ಇತ್ತೆ ಬಾರಿ ಕಮ್ಮಿ ಆತನು ಇಜ್ಜಿ ಬೊಕ್ಕ ಹಾಂ ಬೊಕ್ಕ ಪೆ ನೇತ ಪೆಲತ್ತ ಹಪ್ಪಲ ಮಾತ ಮಲ್ತೊಂದಿತ್ತೀರಿ ಈ ಸರ್ತಿ ಮಲ್ಪೆರಾತಿಜಿ ದೊಂಬು ಇಜ್ಜಿ ಬಾರಿ ಬೇಗ ಬರ್ಸಾತನು ಪೆಲಕಾಯಿ ಪೂರ ಕರಂದಲ್ಲಿ ಕರಂದದಿತ್ತೆ ಪೆಲಕಾಯ್ದ ಅಡ್ಡೆ ಬರ ಮಾತದಿಂದ ಅಂತಂದುಲ ಬರಲಿ ಅಂತಂದುಲ ಬರಲಿ ಗರಂ ಮಸಾಲ ಗರಂ ಮಸಾಲ ಬುಚ್ಚಿ ಸೂಪರ್ ತೂಲೆ ಒಂಜಿ ರೌಂಡ್ ಪಾಡ್ಗ ಚೂರು ಪಾಡ್ಗ ಎಡ್ಡೆ ಆಪುಂಡು ಕೊಸ್ಸಿ ಆಪುಂಡು ಎಂಕ್ಲು ಪಾಡ್ದ ಎಡ್ಡೆ ಆಪುಂಡದೆ ತೂಲಗೆ ಪಾಡ್ಲೆ ಸಕ್ಕದ ತೂಲೆ ನಿಕ್ಲೆ ಈ ನೀ ಮುಟ್ಟ ತೂತಿಚಾರ ತೂಲೆ ತೂಲೆ ನಿಕ್ಲು ತೂಲೆ ಬೋಡಮ್ಮ ಆಯ್ಜಿನ ಅಂದಿನ್ಪೆ ಹಾಂ ತಿನ್ನಿ ಎಡ್ಡೆ ಆಪುಂಡು ತೂಲೆ ಎಂಚ ಆಪುಂಡು ತೂಲ ಎಂಕ್ಲ ಮಲ್ದ ಹಾಂ ಪಾಡೆ ಹಾಂ ಜೈ ಮೈಸ್ಮತಿ ಅಂಚ ಆವಡಪ್ಪ ಭಾರಿ ಲೈಕ್ ಆಪುಂಡು ದಾನ ಇತ್ತಿತ್ತೆ ನೀರುಳ್ಳಿ ಬಜೆ ಸೌಂಡ್ ಕಮ್ಮಿ ಆಯ್ತಾ ನೀರುಳ್ಳಿ ಬಜೆ ಸೌಂಡ್ ಕಮ್ಮಿ ಫ್ಲೇಮ್ ಫ್ಲೇಮ್ ಜಾಸ್ತಿ ಇದ್ರ ಸುರ್ ಅನ್ಕೊಂಡು ಹಾಂ ಅಂಚ ಪಾಡು ನಾನು ಒಂಚೂರು ಸೌಂಡ್ ಬರ್ರೆ ಅಂದು ಅಪ್ಪಗ ಕಂಚುಂಡು ಒಂಜಿ ಪ್ಲೇಟ್ ಆಯ್ತು ಪ್ಲೇಟ್ ಅಲ್ದೇ ತನ್ನ நான் பிழை நீ மழலை எனக்குள்ள இருந்தா தனு போய் இல்லடி எனக்குள்ள இருந்தால் அது தவறே இல்லை. ಕಾಂಚ ನೀರುಳ್ಳಿ ಬಜ್ಜೆಲ್ಲ ಒಂದು ಬರ್ತದೆ. ನಾನು ನಮಕ್ ತಿನ್ನಿಯರೆ ಮಾತ್ರ ಬಾಕಿ ಪರಡೆ ಪ್ಲೇಟ್ ಪಾಡಿದ್ರೆ ಪರ ಪಾಡು ತಿನ್ಕ ಬರ್ಸಲ ಬರ್ಪಣ ಟೈಮ್ ಅಂದ್ರಿ ಬರ್ಸಿತ್ತೆ ಬರ್ಪಣ ಅಂತದೆ. ಅಂಚ ನಮ್ಮ ಫೈನಲಿ ನಮ್ಮ ಪೋಡಿನ ಟೇಸ್ಟ್ ಮಾಡ್ಪಣ ಟೈಮ್. ಪೋಡಿ ಬರೋದುಂಡು ಎತ್ತೊಂದು ಇಚ್ಚಿಡೆಗೆ ಪೋಡಿ ಬಾರಿ ದೂರಡುಂಡು. ಪೋಡಿ ಬತ್ತನೊಟ್ಟಿಗೆ ನಮ್ಮ ಟೇಸ್ಟ್ ಮಲ್ಪನು. ಹಾಂ ಬತ್ತನ್ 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 ಪೋಡಿ ಬತ್ತನ್ ಏ ಎಂಚಿನ ಒರಿ ಒರಿ ಗೀತ ತತ್ತ ಬತ್ತನ್ ಪೋಡಿ ಬತ್ತನ್ ಪೋಡಿ. ನೀರುಳ್ಳಿ ಬಜಾ ವೆರಿ ಟೇಸ್ಟಿ. ಬಾಲೆಗೆ ಎಲ್ಲ ಕೊರ್ಲೆ ಮಾರ ಪಾಪ ಪಾಪದ ಬಾಲೆ ತಾವು ಪಾಪದ ಬಾಲೆ ಎಡ್ಡಾತನ ಎಡ್ಡಾತನ ತೊಂದರೆ ಜಿ ಲಾಯ್ಕ್ ಆತನು ಲಾಯ್ಕ್ ಅಸ್ ಲಾಯ್ಕ್ ಅಸ್ ಲಾಯ್ಕ್ ಅಸ್ ಲಾಯ್ಕ್ ಅಸ್ ಕೈಟೆ ಕೊರಲಿ ಅಂಚ ಇನಿ ಚಾ ಪರ್ಪಿನ ಲಾಗ್ ಎಂಕಲ್ನ ನಮ್ಮ ಕೋವಂಡದನ್ನೆ ಲಾಗ್ ಆವಡ ಅತ್ತಿದ ಡೈಲಿ ಕಂಟೆಂಟ್ ಬೋರ್ಡ್ ನಾನು ಇಂಚನೆ ಮನ್ಪಡತ್ತಿ ಅಂಚ ಒಂದು ಪೋಡಿದ ಲಾಗ್ ಪೋಡಿದ ಲಾಗ್ ಅಂಚ ರಡ್ ರಡ್ ರೀತಿದ ಪೋಡಿ ಮಂದ ತಿನ್ನೊಂದುಲ್ಲ ಎಡ್ಡಾತನ ಪೋಡಿ ಎಡ್ಡಾತನ ತೊಂದರೆ ಜಿ ಅಪಗ ಈ ಲಾಗ್ ಯಾನ್ ಇಡೆಗೆ ಎಂಡ್ ಮಂತೊಂದುಲ್ಲ ಎಂಡ್ ಮನ್ಪುಗತ್ತ ಲಾಗ್ ಲಾಗ್ ಎಂಡ್ ಮನ್ಪುಗತ್ತ ಪೋಡಿ ಮತ್ತೆ ತಿನ್ನೊಂದುಲ್ಲ ಎಂಚಾತನ್ಯಾ ಪೋಡಿ ಎಂಚಾತನ್ಯಾ ಪೋಡಿ ಎಂಚಾತನ ಪೋಡಿ ಎಂಚಾತನ ಪಲ್ಲೆ ಎಂಚಾತನ್ಯ ಅಮ್ಮ ಪೋಡಿ ಸೂಪರ್. Super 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 ಅಂಚ ಪೂರ ಪೊಡಿ ತಿನ್ನೊಂದುಲ್ಲೆರ್ ನಿಕ್ಲ ನಿಕ್ಲ ಇಲ್ಲಡ ಮಂತದ ನಿಕ್ಲ ತಿಲ್ಲೆ ಮುಲ್ಪರ್ದ ಕೊರ್ರೆ ಅಬ್ಜಿ ಅಂಚಾಂಡ ಈ ಲಾಗ್ ನಾನು ಇಡೆಗೆ ಏನು ಮಂತೊಂದುಲ್ಲೆ ನೆಕ್ಸ್ಟ್ ಲಾಗ್ ತಿಕ್ಕ ಆತನಂಟ take care bye bye see you.